ಅದೊಂದು ಸಣ್ಣ ದ್ವೀಪ ಪ್ರದೇಶ. ಅಲ್ಲಿನ ಜನ ತಮ್ಮ ಅಗತ್ಯತೆಗಳಿಗಾಗಿ ಪೇಟೆಯನ್ನ ಸಂಪರ್ಕ ಮಾಡಬೇಕು ಅಂದ್ರೆ ದೋಣಿಗಳನ್ನೇ ಆಶ್ರಯಿಸಬೇಕಾದ ಸ್ಥಿತಿ. ಸೇತುವೆ ನಿರ್ಮಾಣಕ್ಕಾಗಿ ಇಲ್ಲಿನ ನಿವಾಸಿಗಳ ಜನ ಪ್ರತಿನಿಧಿಗಳಿಗೆ ಬೇಡಿಕೆ ಇಟ್ಟರೂ ಕೂಡ ಅದು ನಿರ್ಮಾಣವಾಗುವುದು ಕನಸಿನ ಮಾತು ಎನ್ನುವಂತಾಗಿತ್ತು. ಸದ್ಯ ಇಲ್ಲಿನ ಗ್ರಾಮ ಮತ್ತು ಪೇಟೆಯ ಸಂಪರ್ಕ ಕೊಂಡಿಯಾಗಿ ಸೇತುವೆಯನ್ನ ನಿರ್ಮಾಣ ಮಾಡಿಕೊಡಲಾಗಿದ್ದು ಸದ್ಯ ಜನರಲ್ಲಿ ಒಂದಷ್ಟು ನೆಮ್ಮದಿ ಮೂಡಿದೆ. ನಾಟಕ ಕೋಲ ಏನಕ್ಲೆ ಎಂಕಲೆ ಪೋರೆಜ್ ರಾತ್ರಿ ಬರ್ರಿ ಅಪ್ಪುಜಿ ಎಂಕಲೆ ಅವತ್ತ ಒಂಜಿ ಮದುಮೆ ಮಸಿರ ಅಂಡ ಆ ಉಪ್ಪು ನೀರಿಡು ಆ ಕೆಸರಿಡು ಏನಂಡಲ್ಲ ಇತ್ತ ಎಂಕಲೆ ದಾಲ ಮಂಡೆ ಬೆಚ್ಚಜ್ಜಿ ಎನ್ಪನಡ ಕುದುರ್ಡೆ ಕೆಲವು ಗಮ್ಮತ್ತಲ್ ಪೂರ ಆಂಡು ಕೋಲ ಆಂಡು ಮದುಮೆ ಆಂಡು ಎಂಗೇಜ್ಮೆಂಟ್ ಆಂಡು ಪೂರ ಬಸ್ ಇಡೆಗ್ ಕಾರ್ ಇಡೆಗ್ ಪೂರ ಬ್ರಿಡ್ಜ್ ಇಡ್ದು ಮಸ್ತೋಪಗಾರ ಅಪ್ಪುಂಡು ಮಸ್ತ್ ಅನ್ಪನಡ ಪೋಪಿನ ಬರ್ಪಿನ ಶಾಲೆ ಜೋಕ್ಲಿ ಎದಾ ಬರ್ಪಂಗ್ ಕಾತು ಹೊತ್ತಿನ ಅವು ಕೈದಾಂಡು ಬ್ರಿಡ್ಜ್ ಆದ ಎಂಕಲೆ ಮಸ್ತ್ ಎಡ್ಡೆ ಉಪಕಾರ ಆಂಡು ಒಂಜಿ ಟೈಮಡು ಎಂಕಲೆಗ್ ಸಂಕ ಇತ್ತಿಜಿ ಓಡಡೆ ಪೋದು ಓಡಡೆ ಬರೋಡಿತ್ತಂಡು ಏನಾಯ್ತನ ಜೋಕ್ಲೆನ್ ಸಮೇತ ಶಾಲೆ ಬಿಡೋಡಂಡಲ್ಲ ಎಂಕಲು ಓಡಡೆ ಬಿಡೋಂದಿತ್ತ ಬೊಕ್ಕ ಮೊಗುಲು ರಾತ್ರಿ ಪೂರ ಬೇಲೆ ಬಿಡ್ದು ಬನ್ನಗಲ ಎಂಕಲೆ ಪೋದು ಓಡಾಡು ಪೋದು ಲೆಸ್ಸಂದು ಬರೋಂದಿತ್ತ ಮೊಕ್ಕ ಇಸೆ ಪಂಡ ಇಸೆ ಆತು ಒಂದಿಜ್ಜಿ ಸಂಕ ಆಯ್ ಬೊಕ್ಕನೆ ಒಂಚೂರು ಮಸ್ತ್ ಎಡ್ಡೆ ಆಂಡು ಬೊಲ್ಲಾಪುರ ಉಪ್ಪನಗಲ ಅಂಚನೆ ಎಂಕಲೆ ಮಸ್ತ್ ಪಂಡ ಮಸ್ತ್ ಭಂಗ ಬರೋಂದಿತ್ತ ಎಂಕಲೆ ಸಂಕ ಮಲ್ತು ಕೊರನ ಅಂಚಿನ ಪೂರ ಗಲೆಗ್ಲ ಥ್ಯಾಂಕ್ಸ್ ಪಂಡ ಎಂಕಲ ಜಾರ್ಕುದೂರದ ಪರವಾದ ಯಾನ್ ಆಗಲೆಗ್ ಒಂಜಿ ಥ್ಯಾಂಕ್ಸ್ ಪನಂದುಲ್ಲೆ ಜಾರ್ಕುದೂರು ಎಂಕ್ ದುಮ್ಮುಡ್ ಫಂಕ್ಷನ್ ಪೂರ ಪೋನಾಗ ದೋಣಿಡೆ ಪೋನಿತ್ತಿನ ಬೊಕ ಮಸ್ತ್ ನಡಪೇರೆ ಪೂರ ಇತ್ತಂಡು ಇದೆ ದುಮ್ಮುಡು ಎಂಕಲ ಅಜ್ಜ ಬೊಕ ಪೊಪ್ಪನಗ್ ಮಸ್ತ್ ಕಷ್ಟ ಬಿಡ್ತೀರ ಅಗಲಿದಾಲ ಆರೋಗ್ಯಗೇನೆಲ್ಲ ಅದಿತ್ತು ನಾವು ದೋಣಿಡೆ ಪೋದು ಅಂಚಿ ನಡತಂ ಪೋಡಿತ್ತನು ದಡ್ಡ ಬೊಕ ಅಜ್ಜಿನಗಲೆ ತುಂಬ ಚೂರು ಹುಷಾರಿರ್ತಿದ್ದೆ ಅದಾಗ ಅಗಲಿ ಪೂರ ನಡ್ತ ವಾಟರ್ ಪೋಡಿತ್ತುಂಡು ಈತ ಎಡ್ಡೆ ರೋಡ್ ಆದ್ ಎಂಕಲ್ ಹ್ಯಾಪಿಡುಲ್ಲ ಕೂಲ್ ಎಂಕಲ್ ದೋಣಿ ಪೂರ ಪೋಂದಿತ್ತ ಈತ ಎಡ್ಡೆ ರೋಡ್ ಆಯ್ಬೇಕ ರಿಕ್ಷಾ ಪೂರ ಎಂಕಲ್ ಇಲ್ಲಗೆ ಬರ್ಪುಂಡು. ಹೌದು,